ವಿಶ್ವವಿದ್ಯಾನಿಲಯ ಉಪನ್ಯಾಸಕ ಪೋಂಡ ಅವರು 100 ಜನ ಒಪ್ಪುವೆರು. ಆಂಡ ನಮ್ಮ ದೈವದ ಕೆಲಸಡು ಈತ ಜನ ಸೇರುವೆರು ಪಂಡ ಅವು ವಿಶ್ವವಿದ್ಯಾನಿಲಯ ಅತ್ತು ಉಂದು ವಿಶ್ವವಿದ್ಯಾನಿಲಯ ಅಂದು ಜನಪದ ವಿದ್ವಾಂಸರು ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಪಂತೆರ. ಹೆಜಮಾಡಿ ಕುಜುಮಮ್ಮನಟ್ಟಿ ಜಾರಂದಾಯ ಸಾನುಗು ಬಂಗಾರದ ಮುಗ ಮೆರವಣಿಗೆ ಧಾರ್ಮಿಕ ಸಭೆಟ್ ಆರು ಉಪನ್ಯಾಸ ಕೊರಿಯರು. ಹೆಜಮಾಡಿ ಕುಜುಮಮ್ಮನಟ್ಟಿ ಜಾರಂದಾಯ ಸಾನುಡು ಗುರುವಾರ ಬಂಗಾರದ ಮುಗ ಸಮರ್ಪಣೆದ ಧಾರ್ಮಿಕ ಸಭೆ ಅಟ್ಟಣೆ ಆದಿತ್ತಂಡ. ರಾಮಚಂದ್ರ ಭಟ್ ಕಾರ್ಯಕ್ರಮನು ಉದಿಪನ ಮಲ್ತಿರು. ದೈವದ ಚಾಕ್ರಿ ಮಲ್ಪುನಕ್ಲೆಗ್ ಧಾರ್ಮಿಕ ಸಭೆಟ್ಟು ಬಿನ್ನಿರ್ನ ಸೇರಿಗೆಡು ತಮ್ಮನದ ಮರ್ಯಾದೆ ಮಲ್ತಿರು. ನಮ್ಮ ಕುಡ್ಲದ ತಾಪಕೆರು ಹೆಜಮಾಡಿದ ಜಾರಂದಾಯನ ಸಾನಗಾದು ಸೇವೆ ಸಂದಾಯಿನ ಲಕ್ಷ್ಮೀ ಬಿಪಿ ಕರ್ಕೇರ ಮಟ್ಟು ಮೆರೆಗ್ ತಮ್ಮನದ ಮರ್ಯಾದೆ ಮಲ್ತಿರು. ಮಾಧವ ಸನಿಲ್ ಬೊಕಾರೆನ ಬುಡೆದಿಗ್ ತಮ್ಮನದ ಮರ್ಯಾದೆ ಮಲ್ತಿರು. ದೈಯಲಿನ ಪೂಜಾರ್ಲಿಗ್ ಬಂಗಾರದ ಬಳೆ ಪಾಡ್ದು ತಮ್ಮನದ ಮರ್ಯಾದೆ ನಡೆತಲು. ಜನಪದ ವಿದ್ವಾಂಸರು ಡಾಕ್ಟರ್ ಗಣೇಶ ಅಮೀನ್ ಸಂಕಮಾರ್ ಧಾರ್ಮಿಕ ಉಪನ್ಯಾಸ ಕೊರಿಯರು. ತಾನು ಡಿಲ್ಲಿದ ಜವಾಹರ್ಲಾಲ್ ನೆಹರು ವಿಶ್ವವಿದ್ಯಾನಿಲಯ ಬೊಕ್ಕ ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜ ಉಪನ್ಯಾಸకు ಪೋದಿತ್ತೆ. ಅವಳು 100 ಜನ ಸೇರ್ದಿತ್ತೆರು. ಮುಲ್ಪ ದೈವದ ಕಾರ್ಯವು ಈತ ಜನ ಸೇರುವೆರು ಪಂಡ ಅವು ವಿಶ್ವವಿದ್ಯಾನಿಲಯ ಅತ್ತು ಒಂದು ವಿಶ್ವವಿದ್ಯಾನಿಲಯ ಅನ್ಪನೊಂದುಲ್ಲೆ. ಪತ್ತಪ್ಪೆ ಬಾಲಿಲು ಒವ್ವೇ ಜಾತಿ ಭೇದದಂತೆ ದೈವಲಿನ ಸೇವೆ ಮಲ್ಪಿರು ಪಂಡ ಅವು ಶ್ರೇಷ್ಠವಾಯಿನ ಕೆಲಸ ಅಂದು ಡಾಕ್ಟರ್ ಗಣೇಶ ಅಮೀನ್ ಸಂಕಮಾರ್ ಪಂಡೇರು. ಈ ಇಂಚಿಪ್ಪೋಗು ಯಾನೊಂಜಿ ರಡ್ಡ್ ಯೂನಿವರ್ಸಿಟಿದ ಸೆಮಿನಾರ್ ಲೆಗ್ ಪೋಯೆ. ಒಂಜಿ ಡೆಲ್ಲಿದ ಜೆ ಎನ್ ಯುಡು ಜವಾಹರ್ಲಾಲ್ ನೆಹರು ಯೂನಿವರ್ಸಿಟಿಗೆ, ಬೊಕ್ಕೊಂಜಿ ಮರಣಿ ಒಂಜಿ national seminar and university ಕಾಲೇಜಿಡು. ಸತ್ಯ ಪನ್ಪೆ ಅಲ್ಪ ಎತೋ ಲಕ್ಷ ಖರ್ಚು ಮಲ್ಪುವೆರು. ಮಲಮಲ್ಲ ವೈಸ್ ಚಾನ್ಸಲರ್ ನಕಲು ಪ್ರೊಫೆಸರ್ ನಕಲು ಒಂಜಿ 10 ಭಾಷಾ ವಿಭಾಗದ ಪ್ರೊಫೆಸರ್ ನಕಲು ಬರ್ಪೇರು. ಆಂಡ ಅಲ್ಪ ಜನ ಉಪ್ಪುನು ಒಂಜಿ ನೂದೆತ್ತ ಉಲೈ ಎಂಕ್ ತೋಜುಂಡು. ಇನಿ ಈ ಒಂಜಿ ನಮ್ಮ ಸುವರ್ಣ ಮೂಲದ ಇಲ್ಲದ ಚಾವಡಿದ ಮೊಡಂಕೆಲ್ಡು ಜಾರಂದಾಯನ ನಮ್ಮ ಪರಿವಾರ ದೈವೋಲ್ನ ನಡೆಟ್ಟು ಇನಿ ಈತ ಜನ ಸೇರ್ದು ಮುಲ್ಪ ಒಂಜಿ ಆತಿನಂಚಿನ ಬೇಲೆಲೇನು ತೂಣು ಉಂದಾಂಡ ಸತ್ಯ ಪನ್ಪೇನು ಅವು ಯೂನಿವರ್ಸಿಟಿ ಅತ್ತು ಉಂದು ಯೂನಿವರ್ಸಿಟಿ. ಇನಿ ಮುಲ್ಪ ಆ ಲಕ್ಷ್ಮೀ ಬಿ ಕರ್ಕೇರುಲ್ಲೇರು ಎಂಕ್ ಬಾರಿ ಖುಷಿ ಆಪಿನಿದಾದ ಅಂದಕೆಂಡ ಒಂಜಿ ಅಂತಾರಾಷ್ಟ್ರ ಮಟ್ಟೋಡು ಒಂಜಿ ಆ ಬಾನದ ನುಡಿ ಆ ಬಾನದ ಮೋನೆ ನಂಕ್ ಮಾತ ಟಿ ವಿ ಲೇಡು ತೋಜು ಲೆಕ್ಕ ಆ ಮಲ್ದೇರಂದ ಐಕ ಆರ್ನ ಶಕ್ತಿ ಕಾರಣ ಅವು ಭೂಮಿಡಿತ್ತಿನಂಚಿನ ಅಪ್ಪೆನ ಶಕ್ತಿ ಆರ್ಡ ಉಂಡು ಪನ್ಪಿನಂಚಿನ ಈ ಪಾತ್ಯರನ್ನು ಮುಲ್ಪಯಾನ ಆ ಪಂಡೊಂದು. ನಮ್ಮ ಕುಡ್ಲ ಸಂಸ್ಥೆದ ನಿರ್ದೇಶಕರು ಹರೀಶ ಬಿ ಕರ್ಕೇರರು ಗುರ್ಕಾರ್ಮೆ ವಹಿಸುತ್ತಿದ್ದರು. ಖಂಡಿಗೆ ಬೂಡು ಉಳ್ಳಾಯ ಸಾನದ ಆದಿತ್ಯ ಮುಕ್ಕಾಲ್ದಿ, ಪೆಜಮಾಡಿ ಪಡುಮನೆ ಬಾರಗ ಅರುಣ್ ಶೆಟ್ಟಿ, ರತ್ನಾಕರ್ ಶೆಟ್ಟಿ, ಗುರುರಾಜ ಪೂಜಾರಿ, ಸುಧಾಕರ್ ಪೂಜಾರಿ, ಗುತ್ತಿನಾರ್ ಸುಧಾಕರ್ ಶೆಟ್ಟಿ ಪಾಲ್ದೆತ್ತುಂಡೆರು.